ಹಲೋ ಫ್ರೆಂಡ್ಸ್, ಇನ್ನು ಗೀತೆ ಕಿಚನ್ ನಮ್ಮ ಬಾರದಿರತ ಗಟ್ಟಿ ಎಂಚ ಮಲ್ಪೊಂದು ತೂಕ ಫ್ರೆಂಡ್ಸ್. ಮೂಲೆಯಾನು ಕರ್ಸಂಬರ ಅರಿದೆ ತೊಂದೆ ಇವೇನೊಂಜಿ 6 ಗಂಟೆ ಬೋದುಲ್ದು ಪದು ಕಡೆಯರೆ ಗ್ರೈಂಡರ್ಡೆ ಗಟ್ಟಿಯಾದ ಕಡೆ ದೆಪ್ಪು ಫ್ರೆಂಡ್ಸ್. ಅವಿನಾನು ಇತ್ತೆ ಐಕು ಬೋಡ್ತಿನ ಬೆಲ್ಲಲ ತಾರಾಯಿಲ ಒಂಜಿ ರೆಡಿ ಮಂತೊಂದುಲ್ಲ ಗಟ್ಟಿಗೆ ಪಾಡ್ರೆ ಬೋಡ್ತಿನ ഞാനൊരു ಅರ್ಧ ಗಡಿ ತಾರ ಇದ್ದಿತ್ತೊಂದೆ ನಿಕ್ಲಿ ಚೀಪೆ ಇಷ್ಟ ಇತ್ತನ ಒಂತೆ ಬೆಲ್ಲ ಜಾಸ್ತಿ ಇದ್ದಿತ್ತೊನಲ್ಲಿ ನಾನು ಒಂತೆ ತಾರ ಹಿಡ್ದು ಕಮ್ಮಿನೇ ಬೆಲ್ಲ ದಿತ್ತೊಂದೆ. ಇತ್ತೆ ಬೆಲ್ಲನ್ನ ತಾರ ಇಲ್ಲ ಶೋಕ್ ಮಂತದ್ದು ಅವು ಮಿಕ್ಸ್ ಆಪಿಲೇಕ ನಮ್ಮ ಗ್ಯಾಸನ್ನು ಮೆಲ್ಲದಿದ್ದು ರೆಡಿ ಮಲ್ಪೊಡು. ನೆಟ್ಟು ಬೆಲ್ಲದ ಪಾಕದಾಲ ಬರೋಣಂತಿಜ್ಜಿ ಬೆಲ್ಲಲ ತಾರ ಇಲ್ಲ ಶೋಕ್ ಅದು ಮಿಕ್ಸ್ ಅಂಡೆ ಯಾವು ಏರಂಡಲ ಗೀತಾ ಕಿಚನ್ ಚಾನಲ್ನು ಪೊಸತು ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಮೂಲಿಗ್ಲು ವೀಡಿಯೋಡು ತೂಂದುಲ್ಲರು ಬೆಲ್ಲ ಕರಂಡ ಯಾವು ಜಾಸ್ತಿ ಪಾಕ ಬರ್ಪುನ ಬುಡ್ಚಿ ಅಪಗಟ್ಟಿ ಅದು ಬಿಡ್ಪುಂಡು. ಐಕ್ಕೋಸ್ಕರ ಇಂದುವೇನೆ ಅನಿತ್ತೆ ಚೌಲಿಯಾರೆ ಬೇತೇನೆ ಪ್ಲೇಟ್ ಇಡೋರ ಇತ್ತೆ ದೆತ್ತುದಿ ಒಂದುಲ್ಲೆ ದೆಬಣ ನೆಟ್ಟು ಬೆಲ್ಲ ಪೂರ ಶೋಕು ಕರದನು. ಈ ಬಾರದಿರತ ಗಟ್ಟಿ ಕಾಂಡದ ಚಾಕಂತೂ ಮಸ್ತ್ ಶೋಕ್ ಹಾಪುಂಡು. ಬೊಕ್ಕ ಐತ ಮಿತ್ತೊಂಜಿ ಚಮಚ ನೆಯ್ಯಿ ಪಾಡ್ದು ತಿನ್ನಂತೂ ಐತ ರುಚಿಯೇ ಬೇತೆ ಹಾಪುಂಡು. ಇತ್ತೊಂದು ಪ್ಲೇಟಿಗೆ ತೆತ್ತಿ ಒಂದುಲ್ಲೆ ಇತ್ತೆ ನಮ್ಮ ಇಡ್ಲಿ ಬೇಯ್ಪವನ ಬಾಜನಗು ನೀರು ಮೈತದು ನೆಟ್ಟು ನೀರು ಬೆಚ್ಚಾಯರ ದಿ ಒಂದುಲ್ಲೆ ದ್ಯಾಪಂಡ ನಮ್ಮ ಅವಿನ ಆ ಬೆಟ್ಟೆ ಬೇಯ್ಪವಡು ಹಾಪುಂಡು ಬಾರದಿರತ ಗಟ್ಟಿನ ಐಕ್ಕೋಸ್ಕರ. ಇತ್ತೆ ಮೂಲೊಂಜಿಯಾನು ಬೆಲ್ಲಲ ತಾರಾಯಿಗ್ಲ ಒಂಜಿ ಕಾಲು ಭಾಗದಾತು ಬಜಿಲ್ ಪಾಡೊಂದುಲ್ಲೆ. ಈ ಬಜಿಲ್ ಪಾಡ್ದು ನಮ್ಮ ಬಾರದಿರತ ಗಟ್ಟಿ ಮಲ್ತನ ಮಸ್ತ್ ಶೋಕ್ ಹಾಪುಂಡು. ನಿಕ್ಕುಲು ಅವರ ಮಂತು ತೂಲೆ ಎಂಚ ಬತ್ತನು ನಂಗೆ ಕಾಮೆಂಟ್ ಸೆಕ್ಷನ್ ತೆರಿಪಲೆ ಅಂಡ ಬಂದು ಬಜಿಲನ್ನು ಮಾತ್ರ ಬೆಲ್ಲದೊಟ್ಟಿಗೆ ಶೋಕ್ ಮಂತು ಮಿಕ್ಸ್ ಮಲ್ಪೊಡು. ಇತ್ತೆ ಮೂಲೊಂಜಿ ಬಾರದಿರದೆ ತೊಂದೆನು ಬಾರದಿರೇನು ನಮ್ಮ ಪಿದಾಯ್ದು ಕಂತದ್ದು ಯೂಸ್ ಮನ್ಪುನುಂಡ ಅವಿನ ಹೊರ ದೆಕ್ಕದೆ ಅವನು ಯೂಸ್ ಮನ್ಪೊಡು. ಅಂಡ ಯಾನೊಂದು ದೆಕ್ಕದೆ ದೀದಿತ್ತೆ ಅಂಡೊಂಚೂರು ಬಾಡ್ದನ್ನೆಲ್ಲ ಮಲ್ಲೆಜ್ಜಿ ನಮ್ಮ ಗಟ್ಟಿಯಾದೆ ಕಡಿತಿನ ಬಂದೊಂದೆ ತೊಂದು ಈ ಬಾರದಿರಟ್ಟು ಏತ ಆಪುಂಡು ಆತು ತೆಲುಪುಡು ಅವಿನ ತಟ್ಟೋಡು. ಇಕ್ಲು ವಿಡಿಯೋ ತೂಂದುಲ್ಲ ಏತ್ ತೆಲುಪುಡು ಐಕ್ ಪತ್ತ ಒಂದುಲ್ಲೆ ಬಾರದಿರೇಕಂದು ಇತ್ತೆ ನಮ್ಮ ಐಕ್ ಬೋಡ್ತಿನ ಊರ್ನೋನು ದಿಂಜ ಒಂದುಲ್ಲ. ಇತ್ತಂದೇನು ಈ ನಮ್ಮನೆ ನೀಟಾದವನು ಮಡಿಪೋಡು ಮಾಡ್ತದೆ. ಇಡ್ಲಿ ಬೇಯ್ಪವನ ಬಾಜನಡೆ ಕಡೆ ನೀರು ಪಾಡ್ದು ಬೆಚ್ಚ ಮಾಯರ ದೀತಾತ ಐತ ಮಿತ್ತು ದಿ ಒಂದುಲ್ಲೆ ಅಂಚನೆ ಕುಡೊಂಜಿ ಬಾರದಿರತ ಗಟ್ಟಿನ ರೆಡಿ ಮಂತೊಂದುಲ್ಲೆ. ಇಂದು ಯಾನು ಗಟ್ಟಿಯಾದೆ ಕಡೆತಿನೆಟ್ಟ ಆತ ಇಂದೇನು ಕೂಡ ಬಂದ ಮಾದವನ ಕೆಲಸ ಅಜ್ಜಿ ಐಕ್ಕೋಸ್ಕರ ಗಟ್ಟಿಯಾದೆ ಕಡೆದು ಬಂದನು ದೆತೊಂದೆ. ಈ ನಮ್ಮನೆ ಮಡ್ತದು ಯಾನು ತೊಂದೊರಡು ಬಾರದಿರತ ಗಟ್ಟಿನ ಬೇಯ್ಯರ ದಿವೊಂದುಲ್ಲೆ ಸಾಧಾರಣ ಒಂಜಿ 45 ನಿಮಿಷ ನಮ್ಮ ಮುಚ್ಚಳ ಮುಚ್ಚಿದು ಇಂದೇನು ಗಟ್ಟಿನ ಬೇಯ್ಪವಡು. ಇತ್ತೆ ಒಂಜಿ 45 ನಿಮಿಷ ಆತುಂಡು ಯಾನ್ ನಿಕ್ಲೆಗ್ ತೊಂದೊರ್ದ ಬಾಯಿ ದೆತ್ತು ತೋಜ ಒಂದುಲ್ಲೆ ನಮಕ್ ಬಾರದಿರತ ಗಟ್ಟಿ ರೆಡಿ ಆತುಂಡು. ನೆಕ್ ಮಿತ್ತು ಒಂಜಿ ಚಮಚ ನೆಯ್ಯಿ ಪಾಡ್ದು ತಿಂದನ ನೆತ್ತ ರುಚಿಯೇ ಬೇತೆಪ್ಪುನು. ನಿಕ್ಕುಲ ಒಂದ್ಸಲ ಟ್ರೈ ಮಂತುಲೆ ಆತೆ ಅತ್ತಂದೆ ನಮ್ಮ ವೀಡಿಯೋನು ತೂಯಿನೇಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು ಕೂಡ.